ಯಾಮ್ ಫನ್ ಬಂತು. Hello guys. Welcome back to my YouTube channel. ತಿಂಡಿ ಬೋದುವನ ಸಣ್ಣ ಮಾರ್ರೆ. ನಾನು ತಿನ್ಬೇಕಂತ ಬರೋದಿಲ್ಲ. ಇದು ಒಳ್ಳೆ ಸ್ವೀಟ್ ಕುಲ್ಲರಿ ಬಂದಿತ್ತೆ ನನಗೆ. ಸಾರಿ ಮಲ್ಪಿಯಾ ಬೆಳಿಗ್ಗೆ ಬಸ್ ಬರ್ತು. ಓಕೆ ತೂಕ ಎರಡೆಲ್ಲ ಪಾತ್ರ ಲಗಲ್ದಂಗೆ ಪಾತ್ರ ಅಪ್ಪಾಜಿ ನಂಗೆ ಬಾಯಿ ಮುಚ್ಚವಳಿ ತಿಕ್ಕರ್ ತೋಜು ನನ್ನ ನನಗೆ ಸ್ವಲ್ಪ ಕೋಪೈತಾ ಅದಾಗ ಇಂಚೆ ವೀಡಿಯೋ ಅಂತ ಹೋಗ್ತೀನಿ ಆತ್ಮ ಕವಲ್ ಪೋಯ್ಯತ ಹೋದಾಂಡ್ ಅಲ್ಲ ಪೋಯ್ పోయ్ కదా. హలో గైస్ వెల్కమ్ బ్యాక్ టు మై యూట్యూబ్ ఛానల్ ತಂದೆ ನಿಗುಲ್ ಪಾಲನಗೀನಿ ಜೋರ್ ಪಾನೋಡ್ಕಿ ಏನು ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪಾಲ ఇది ఎన్న అమ్మ పనదులేరు. హలో గైస్ మూల్ తూలే కెమెరా తూలే. హలో గైస్ వెల్కమ్ టు మై యూట్యూబ్ ఛానల్. వెల్కమ్ బ్యాక్ టు మై యూట్యూబ్ ఛానల్. హలో గైస్ హలో గైస్ వెల్కమ్ టు బ్యాక్ మై యూట్యూబ్ ఛానల్. వెల్కమ్ బ్యాక్ టు యు మై యూట్యూబ్ ఛానల్. యా కంటిన్యూ అని ప్లాన్ పడదు. హలో గైస్ వెల్కమ్ బ్యాక్ టు హలో యామ్ ఫన్ ಬಂತು. హలో గైస్ వెల్కమ్ బ్యాక్ టు మై యూట్యూబ్ ఛానల్. ಇದು ನಮ್ಮ ದೂರ ಪೋಂದಿಲ್ಲ ಕಟ್ಪಡಿ ಅಚ್ಚನ ಕಟ್ಟೆಗೆ ಪೋಂದಿಲ್ಲ ಯಾನು ಅಮ್ಮ ಬೊಕ್ಕ ಬೆಗ್ಗೆಲ್ಲ ಬರ್ಪೆ ಅಣ್ಣ ಬೆಗ್ಗೆಡೆ ಬರ್ಪುಜಿ. ಸೊ ಇತ್ತೆ ಪೋಂದಿಲ್ಲ ಎಂಕಲು ಮಂಚ ಕಲ್ಲಡ್ದು ಇತ್ತೊಂದು ಕಾಪು ಟರ್ನ್ ಹಾಕಿನಾತೆ ಇತ್ತೆ ಪೋಯ್ ಅಮ್ಮ ಇತ್ತೆರಡ ಕಾಮಿಡಿ ಹಾಕೊಂಡು ಇತ್ತೆ ಕುಡಂಜಿ ಕಾಮಿಡಿ ದಾದ ಬಂಡ ಕೈಪತನಂದೆ ಕುಲ್ಲುದೇರು ಬೂರಿ ಎರಡು ಓಲಲ್ದಿರಲ್ಲ. ಓ ಜೋರು ಬತ್ತು ಅತ್ತ ಅದು ಪನ್ಪೇರಿ ಸ್ವಾಮಿ ದೇವ್ರು ಬನ್ನಿದ ಪನ್ಪೇರು ಅಂತ ಪಂಡೇರ ಅಣ್ಣ ಏನಂದು ಪನ್ಪೂಜ ಏನ ಕೂಡ ಏನಟ್ಟು ಕುಲ್ಲಿದ್ಯರ್ಗೆ ಯಾನು ಇದು ಪನ್ನಿ ಏನು ರೆಕಾರ್ಡ್ ಮಾಡ್ಕೊತಾ ಆಯ್ತು ಗಮ್ಮತ್ತಪ್ಪ ಮಾತ್ರ ಯಾನೇ ಮೂಲಿಂಚ ಪಾತೊಂಡು ತಿಕ್ಕ ಕಾತೊಂದುಲ್ಲ ಅಗುಲು ಬಾದ ಎರಡು ಕುಲ್ಲೇರ ಬಸ್ ತೈ ಪೋಪಿನ ಸೀನ್ ಅಗುಲು ಅಗಲ ಸ್ಟಾಪ್ ಅಂದ್ಬಿಟ್ಟು ತುಂಬು ಬೊಜ್ಜೆ ಇದ್ದೀನಿ ಬಸ್ ತೈ ಜೈ ಬಂದು ಜಪ್ಪಾತಿ ಬಂದು ಅಯ್ಯೋ ಶಿವ ಎಂಕುಲ್ ಮಾತಾಡೋದು கொஞ்சம் ಎಂಕಲೇನೆ ಎಂಕುಲ್ ವೀಡಿಯೋ ಮಾಡ್ಬಿಟ್ಟು ತೂ ಪೆರಿಯರ್ ತೂ ಪೂಜೆ ಪಂಡ್ರೆ ಎನ್ನದಿಲ್ಲ ನಾನು ಮಾಡಿ ಪೊಡ್ಡು ತಿಂಡ್ರೆಗೆ ಕಾಪನ ಎಂಟ ₹1 ಈಗ ವಾಯಿ ದುಡ್ಡು ಬತ್ತಂದಾರ ವಾಯಿ ಕೊಡ್ಬೇಕು ಇದು ದುಡ್ಡು ಬತ್ತಂದಾರ ಒಬ್ಬ ವಾದ ಇರಿಡದು ಯಾನಲ್ಲ ಅಂದತ್ತೀನಿ ಬಸ್ ಜತ್ತಿನ ಆತ ಎಂಕುಲು ಕಟ್ಪಡಿ ಇಟ್ಟು ಮಗನ ಒಂಜಿಗೆ ಅಮ್ಮ ತುಂಡು ಬಸ್ ಜಾಯ್ತೀನಿ ಆನ್ ಜಾಯಿದೆ ಮಗಳ್ಕು ದೋಂದೇರು ಬಸ್ ಇಟ್ಟು ಮಕ್ಕಲ್ಲ ದೇವರ ಬಸ್ ತಾಯಿ ಉಂತ ಅವಳಿಗೆ ಮಕ್ಕಳು ಜಪ್ಪುಂಗೆ ಇತ್ತ ಅದಾದ ಬಂಡ ಎಂಕುಲು ಬಡ ಒಂಚೂರು ಎಂಕ್ ಕಾಣದಾಲ ಇತ್ತೀಚೆ ತಿಂಡಿವಿ ಖಾಲಿ ಮ್ಯಾಗ ತಿಂದು ಬೈದು ಅಂಚ ಅದು ಬಡಲ ಅವನುಂಡು ಬಂಜಿ ಫುಲ್ ಮೇನ್ ಬಂಜಿ ಲೆಕ್ಕೊಡು ಮೇನ್ ಅವು ಫುಲ್ ಮಾಡ್ಕೊಡು ಅಂಡ ಎಂಕುಲು ದೇವಸ್ಥಾನಕ್ಕೆ ಬೋದು ಬರ್ತದೆ ಹೇಳ್ಬೋದು ಅಲ್ಲ ಥಿಂಕ್ ಅಂದ್ ಪ್ಲ್ಯಾನ್ಡ್ ಉಲ್ಲೇನು ಮೂಲ್ಪತುಲೇರ ರಾಕಿ ಎಸ್ ಅಮ್ಮ ಹೆಂಗೆ ಫ್ರೂಟ್ಸ್ ಶಾಪ್ ತುನ್ನಕ ನೆನಪಾಂಡು ಇತ್ತೆ ನಿಗಲಿಗೆ ಒಂಜಿ ಫ್ರೂಟ್ಸ್ ಶಾಪು ಐಟು ಪೂರ ಉಪ್ಪುಂಡು ನಿಗಲೆ ಹೋಗ್ಬೋಡು ನಿಗುಲು ಎನ್ನ ದಿಪ್ಪಾರು ಇಂಚ ಜತಿ ನೋಡ್ಬಂದು ಅಂಚಿನ ಶಾಪ್ ಉಡಿ ತುಲ್ಲಾರ ನಿಗುಲು ಫಸ್ಟ್ ತಿನ್ಪಾರು
ಎಂತ ಗ್ರೇಪ್ಸ್ ಬೇತೆ ಗ್ರೇಪ್ಸ್ ಇತ್ತೆ ನಮಕ್ ಅಂಗಡಿ ಇಲ್ಲ ತಿಕ್ಕು ಬೇತೆ ಬಂದು ಆ್ಯಪಲ್ ಹಾಂ ಐಟೆ ತನಿಗುಲು ಇತ್ತೆ ಉಂದು ಪುರ ಪುಣತೆ ಲಿಚ್ಚಿ ಬೊಕ್ಕ ಒಂದು ಏನ ಕುದರೆ ಐತ ಅವ್ಯ ಸ್ಟ್ರಾಬೆರಿ ಬೊಕ್ಕ ಅವು ಕೂಡ ಉಂಟು ರೆಡ್ ಕಲರ್ದ ಏನು ಕುದರೆ ಐತ ಅವು ನಿಗುಲು ಕೋಣಗೋರ ಪಂಡರ ಅವು ತಿನ್ನೋರು ಹಾಂ ಅನ್ನ ಗೊತ್ತಿಜ ನಿಗುಲತೆ ಗ್ರೇಪ್ಸ್ ತಿನ್ಪಾರ ಹಾಂ ಆ್ಯಪಲ್ ಗ್ರೇಪ್ಸ್ ಬಕ ವಾಟರ್ ಮೆಲನ್ ಹಾಂ ಆಗ ಬಾಯಿ ನೀರು ಯಾನ್ ದೇಗೆ ಎತ್ತಾರೆ ಸ್ವಲ್ಪ ಒಂದು ನಾನು ಒಂಚೂರು ಉಪ್ಪು ಒಂದು ಎತ್ತು 5 ನಿಮಿಷ ಉಪ್ಪು ನಾನು ಏನು ಕಾಲ್ ಕೊರಿಯ ತುಲೇರೆಗೆ ಹಾಂ ಗೊತ್ತಪ್ಪು ಹ್ಞೂ ನಿಗುಲೇದು ದುಡ್ದು ಪೈತ ಮೇತು 1 ರೂಪಾಯಿ ತೀವು ಸರಿ ಅವು ಬರ್ತೀನಿ ಥ್ಯಾಂಕ್ಸ್ ഞാൻ ഏക്കാട് നിന്ന് വീഡിയോ വന്നിട്ടുണ്ട് ലേയറിലെ പാത്തിരുന്നു ബായ് മൽപ്പുക ಬಾಯ್ ಇಷ್ಟ ಪೂರ ಪೂರ ಕುಡ್ದು ಇತ್ತೆ ದೇವಸ್ಥಾನ ನೋಡು ಬರೋದು ಹಾಂ ಹೋಟೆಲ್ ಪಕ್ಕನ ಹಾಂ ಚಾ ಬಡ ಪಂಬೆ ಚಾ ಬುಡ್ಚಾ ಚಾನೆ ಯಾವ್ದು ಅಪ್ಪಣ್ಣಲ್ಲಿ ಚೆನ್ನಾಗಿನ ಬೋದು ಚಾ ಬರ್ತಿದೆ ಹೇಗೆ ಚಾ ಇಜೆ ಪೋದ್ ಬರ್ತದೆ ಪೋದ್ ಬರ್ರ ಮುಟ್ಟ ಹೆಂಗೆ ಆಗೋದು ಹೆಂಗೆ ಬಡ ಅವನು ಬೆಂಕುಲಿದ್ದೆ ಪೋದ್ ಬರೋದಿಲ್ಲ ದಾದಣ್ಣ ಪಂಡ ನಮ್ಮನ ಕೈಕ್ ಒಂಚೂರು ಪ್ರಾಬ್ಲಮ್ ಆಗ್ತದೆ ಅಂಚ ಅಲ್ಪಕ್ಕೇನೊಂದು ಇರ್ತೀರಿ ದಾದ ಬಂದು ತಿನ್ಕೊಂಡು ಒಂದ್ಕಲ್ನೇ ರಾಂಗ್ ಅದು ತಿನ್ಕೊಂಡ ಇದು ಗೊತ್ತಪ್ಪ ಮತ್ತು ಎಂಕುಲು ನೆಕ್ಸ್ಟ್ ಪ್ಲ್ಯಾನ್ ಹೋಡು ಎಂಕಲ್ನ ದಾದ ತಪ್ಕೊಂಡು ಪೂರ ಮಾಫ್ ಮಲ್ತ್ಲೆ ಬಂದು ಏನು ತೆಂಕುಲು ದಾಲ ಬಂಜಿಗೆ ಬಾಡ್ವಾ ಬಡಲ್ಲ ಅವನು ದಾದಾ ಚಾ ಉಂಡುಗೇನಾ ಜ್ಯೂಸ್ ಅವ ಕೋಲ್ಡ್ ಇಪ್ಪ ಜ್ಯೂಸ್ ಕೋಲ್ಡ್ ಉಂಡಕ್ಕೆ ಹೆಂಗೆ ಕೋಲ್ಡ್ ಉಂಡೆ ಹಾಂ ಮೂಲೆ ಕುಲ್ಲುಗನ ಅಂದು ಐದು ಜನ ಅವ್ರು ಪೋಯಿಲ್ಲ ಎನ್ನ ಫೋನ್ ರಿಂಗ್ ಆಪಿನತ ಓ ಗ್ಲಾಸ್ ತಲ ಮಲ್ಲೇಜ್ ಒನಸ್ ಮಲ್ಪನಿ ತಿಂಡಿದದುಂಡು ಅಮ್ಮ ದಾದ ಮನಸ್ಸಿಗೆ ತುಂಜೆಗೆ ಮುಂಜೆ ಕೈ ಬಗ್ಗೆ ಮಲ್ಪಡಿ ಈ ಮಲ್ಪನ అది మానదమ్మ రట్టాండి ఇది ఉన్కనందమ్మ అంద రట్టాండి ಕೊರ್ಲೆ ಮೂಜ್ ವನಸ್ ಕೊರ್ಲೆ ತಿಂಡಿ ಬೋದು ವನಸ್ ಹಣ ನಾನು ತಿಂದ್ರೆ ತಿನ್ಬೇಕಂತ ಬರೋದು ಬರೋದಿಲ್ಲ ನಮ್ಮ ಜವನೆ ನಮ್ಮ ಟುಲ್ಲೆ ತುಕ ಹೆಂಗೆ ಕೊರ 500 ರೂಪಾಯಿ ಹೆಂಗೆ 500 ರೂಪಾಯಿ ತಿಕ್ಕೊಂಡು ಅಮ್ಮ ಕರ್ಪಿನ 500 ರೂಪಾಯಿ ಹೆಂಗೆ ತಿಕ್ಕೊಂಡಿದ್ದು ಜಮಾಯಿಸು ದೇ ನಿಗೆಲ್ಲ ದೊಡ್ಡ ಹೆಂಗೆ ಕೊಡ್ಚು ಇಂತ ನೆಟ್ಟ ಕಟ್ಕೊಟ್ಟ ನಿಗಲೆ ಕೊರ್ನಿ ಬಸ್ ಪೂರ ನಿಗಲೆಗೆ ಕೊಟ್ಟ అది ముట్టుకేటండి ఇంకే అని ఏతుంటు పెన్నడు కట్నా కూడా ಸರಿ ಬರ್ತದೆ నెక్స్ట్ టైం పర్ప ಹಾ ಲೂಸ್ ಹಾಕು ಇನ್ನು ಬಾಜಿ ಬೊಕ್ಕ ಒಂದು ಸಾರು ಸಾರು ಹಾಂ ಅಲೆ ಅಲ್ಲ ಒಂದು ಉಪ್ಪಾಡು ಪಡು ಒಂದೊಂದು ಪಾಪಡಿ ಒಂದು ಗೊತ್ತು ಪಾನ್ಪುರಿ ವೈಟ್ ರೈಸ್ అమ్మ వచ్చాడు కామెడీ ఎక్కడ నుంచి కామెడీ అంతా జరుగుతుంటాడు గమ్మత్ ఇంక తెలిసాక ఉంటుమే ಬಡ ಬಡಾಪಣ ಊನು ಅಪ್ಪಗ ಪೂರ ಮುಟ್ಟುಗೆತ್ತು ಉನ್ನೋಡು ಕಾರದ ಮುಟ್ಟುಗೆತ್ತು ನಾ ಮುಟ್ಟು ಗೇದು ಅಂತೆ ತೂಲ ಅಮ್ಮ ಕಾಲು ಪಾಡು ತುಲಾ ಮುಂಚೆ ನಾ ಮುಟ್ಟು ಗೇದು ಕೊಲ್ತೆ ನಾನು ಓದ್ಕೊಂಡಲ್ಲ ಅಂತೆ ಮುಟ್ಟು ಗೇದು ಹೋಟೆಲ್ ಬೈ ಅಡ್ವಾನ್ಸ್ ಮಾತ್ರ ಅಡ್ಜಸ್ಟ್ ಮಾಡ್ಕೊಂಡು ಈಗ ತಿಂಡಿ ತಿನ್ನೋದು ಅಂದ ಆಲ ತೋಜಂತಿದ್ದು ಕಪ್ಪು ಜೋಯಿ ಅಂದ ಇಂಚಲ ಈಗ ಇಂಚ ತೋಜ
ನಾವು ಶೇರ್ ಮಾಡ್ತೀವಿ. ಎರಡೆಲ್ಲ ಊಟ ಇರೋದು. ಎರಡೇ ಯಾರಿಗೆ ಬೇಕಾ ಬೇಡವಾ? ಒಟ್ಟು 3 ಊಟ 3 ಬಾಯ್ಲ್ಡ್ ಬೇಕು ಅಂದ್ರೆ ಲೈಕ್ ವೈಟ್ ಇದೆ ಹಾಂ ಕೊಡಿ, ವೈಟ್ ಕೊಡಿ. ಇನ್ನೊಂದು ಊಟ ಸಿಗ್ತದಾ? ಹಾಂ ಕೊಡಿ, ಆಗ ಸರಿ. ಅಂಕಲ್ ಬೈದಿನ ಲಕ್ಕು. ಅಂಕಲ್ ಬೈದಿನ ಲಕ್ಕು ಸಾಮಾನು ಅಂದೆ. అండ్ తిక్కండి అరుగుతుంది ఎవరైనా ఇచ్చింది నమ్మకే కోల్డ్ కానండి అది లెమన్ కానండి కడపడి రేంజ్ జీవన ಗಂಟೆ ತಗೊಂಡಮ್ಮ ಗಂಟೆ ಲೋದು ಬಿಲ್ಲು ಕೊಡ್ತಾರೆ ಇದೆಲ್ಲ ಮೂರ್ಬಲ್ಲ ನಡಿವಲ್ಲ ಇದ್ದೇ ಬರ ಯಾನ ಕಲ್ತುಂಡವ ಒಂದು ಕರೆಕ್ಟ್ ಅಮ್ಮನ ಬುಗ್ಗೆ ಕೈ ಬೇಡ ನಿಂತಿಲ್ಲಗೆ ಅದು ಕಟ್ಕಟ್ ನೆಟ್ವರ್ಕ್ ಇಚ್ಚಿಗೆ ಯಾಕಾಗ ಒನಸ ತಿಂಕ್ ಲಾಯ್ಕ್ ಆಯ್ತು ತಾವುಲ್ವಾ ಚಪ್ಪೆ ಪೂರ ಅತ್ತ ಇದು ಬೇಕಾಗ್ಬೋದು ಒನಸ ಖಾಲಿ ಅನ್ಪಂಡ ಎಂಚಾತ ಹೂ ಕ್ಯಾಂಡಲ್ ಇಜ್ಜಿ ಇಜ್ಜಿ ಬನ್ನೊಂದುಲ್ಲೆ ರಡ್ಡರಾಂಡ ಮಾರಿ ಪೂಜಾತ ಕಾಪುದ ಐಕ್ ಪೂರ ಒನಸ ಕೋರಿ ಕುಪ್ಪನ ಬಂದು ಒನಸ ಮಲ್ದಿಜಿ ಇತ್ತೆ ಮುಟ್ಟದ ಶಾಪ್ ಇದು ಅಮ್ಮ ಮುಟ್ಟುಗೆ ನೋಡಿಗೆ ಇಲ್ಲಲ್ಪ ಪಾಡ್ನ ತೂಕ ಉಳ್ಳಾಡಿ ಪೂಜೆ ಉಳ್ಳಾಡಿ ಪೂಜೆ ಫಸ್ಟ್ಗೆ ಏನಿ ಇಲ್ಲಲ್ಪ ಪಾಡ್ನ ಮುಟ್ಟುಂಟ ಉಳ್ಳಾಯಿ ಪೋಯರ್ ಇವತ್ತು ನಮ್ಮ ಮುಂದೆ ಮುಟ್ಟು ಮುಂಚೆ ಹೋಗ್ಕೊಂಡದ ಮುಂಚೆ ಹೋಗ್ಕೊಂಡು ಇಮ್ಯಾಗ ಮುಟ್ಟು ಲಕ್ ಗೆತ್ತೊಂದು ಲಕ್ ಉಂಬೆ ಕುಲ್ಲೆ ಹೋದ್ ಏನಂದೆ ಐಟಿ ಇಚ್ಚಿಗೆ ಅತ್ತ ಹುಡುಗಲಿ ಪಾಡ್ಲಿಕ್ಕೆ ಅಂಚೆ ಉಂಡತ ఉందా లైక్ తో జునిగలి మచ్చత పోయి ಥ್ಯಾಂಕ್ಸ್ ಅವೇ ತೋ ಜನಕ್ಕೆ ಅಲ್ಲಿ ಬೋಲ ಸೆಟ್ ಆಯ್ತು ಈಗ ಮತ್ತೆ ಹೋಯ್ ನೆಕ್ಸ್ಟ್ ಓದಿಕ್ಕೊಂಡು ತುಕ ರೇಟ್ ಜಾಸ್ತಿಗೆ ಈನ ಒಂದು ಕ್ವಾರ್ಟರ್ ನೀನು ಪಾಡ್ರೆ ಬರ್ತಾರೆ ಅದು ಈ ಬಂಡದ ಮೂಲ್ಗೆ ತುಂಬ ಅಂಚ ಬಂದಿದೆ ಕ್ವಾರ್ಟರ್ ಬಂದಿದೆ ಮೂಲ ಇತ್ತೆ ದೇಗ ಕ್ವಾರ್ಟರ್ದ ಸುದ್ದಿ ದೇವತ್ತು ಮೂಲಂಜುಂಡು ತೂಲೆ ಕುಡಂಜಿ ಶಾಪ್ ಹೋಯ್ ಫುಲ್ ಅಲ್ಪ ಅವಲೊಂದು ಶಾಪ್ ಕೊಡು ಇತ್ತೆ ಮೂಲ್ ಪೋವಂತದ ಮೂಲ್ ಪತುಕ್ಕ ದಾದಾಪ ಸೋಕು ದಾದಾಗೆ ಮನಸ್ಸು ಅವೆ ಮುಂದೆ ಕಂದ ಜೇವು ತುಪ್ಪು ಮುಟ್ಟು ಮುಂದೆ ಅವ ಎಂದವ ಅಲ್ಲೇ ಉಂದವ ಮಣಿಗಲೆ అమ్మ ఊలే పోందులే రగులు వనస్ మాల్తందులేరు మండల తూలే తూలే మిత్రుడు తూలే బీచ్ కొంచెమే పోరే చందను ಒಂಚಿಡ್ పోరే ಚಂದನು ಒಂಚಿಡ್ದೆ పోరే ರಿಕ್ಷಾ ಮಾಡ್ತಾ పోయి ಇದು ಸಾಡೆ ಪೋದು ಬರ್ಪೆ ಒಂದಿತ್ತ ನಮ್ಮ ಕಟ್ಪಾಡಿ ಮೇಯ್ನ್ ರೋಡ್ ಒಂದು ಹೊರಗಚ್ಚ ನಡಿಪು ಅವು ಕೊಡ್ಸೆ ಬ್ಲ್ಯಾಕ್ ಕೊಡ್ಸೆ ಪಿಂಕ್ ಟ್ರೀನ್ ಅವು ಅವೇ ಸೇಮ್
ಉಂದೆ ಕೇತಿ ಮುಟ್ಟುಗು ನೆಟ್ಟರ್ 7 ಇಜ್ಜೆ ಅವು ಇಲ್ಲಿ ಹಾಕ್ನುಂಬೆ 7 ದ ತು ಕ್ಯಾಂಬರಿ ಕುಂತುವೆ ನಿಗುಲತ್ತ ಅಯ್ಯೋ ಐಟು ಬರ್ಚಿ ನಾನು ಐಟು ಥ್ಯಾಂಕ್ ಯು ಅಂದೆ ಮೇರೆ ಇದು ಒಳ್ಳೆ ಸೀಟ್ ಕುಲ್ಲರಿ तुला यार किती बाल आहे ಅದು ದೀಪ ಸರಿ ಯಾವುದು विराट तुले ಅವು 9 ನಂಬರ್ ಅದು ತುಲ ಏತ ನಂಬರ್ 9 6 9 ಅಮ್ಮ 9 ಆಪಡ ಮನಿಗಲ್ಲಿ ಪಾಡಿ ಮಲ್ಲೆ ಪುಯ್ಯ ಪಾಡಿ ವಿರಾಟ್ ತುಲ ಓದು ಚುರುದ್ದ ಪುನಃ ಏಲುಂಟ ತಲೆ ಹಾ 7 ಬಾಯ್ ಮಟ ಬರಡು ಆ ಪಿರಿಯಡ್ ಒಂತೆ ಬರ್ಪಣ ಮಗ ಪೂರ ಸರಿ ಅಲ್ಲ ಗೆಜ್ಜೆ ಮಾತ್ರ ಒಂದು ಸಪೂರ ಕಣ್ಣು ಗೆಜ್ಜೆಗೆ ಓಡಮ್ಮನ ಅವ ಅಮ್ಮ ಬಾಸ್ ಏನು 500 ರೂಪಾಯಿ 500 ರೂಪಾಯಿ ಎನ್ನಿನ ಯಾನ ಚಪ್ಪಲ್ಗೆ ಆತನ ಕಮ್ಮಿ म्हणजे 280 ಮಂದಿ ಹಾ ಗೊತ್ತು ಗೊತ್ತು ಅವು ಮಾತ್ರ 330 ಸ್ಪೆಷಲ್ ಡಿಸ್ಕೌಂಟ್ 310 ಕೋರ್ಪ 5 ರೂಪಾಯಿ ಪಡ್ ಮಲ್ಲೇಜ್ ಯಾ ಪಂಟೆ 300 ಅಂತ 310 ಕೋರ್ಕ ಮಗ ಪುಟ್ಟ ಸಂಕ ದಾದಿ ಸಂಕ ಬರ್ಚಾ ದಾದಿ ಚಪ್ಪಲ್ ಹೆಂಗ್ ಬರ್ಚಿ ಹೆಂಗುಂಡು ಇಲ್ಲಾಡಂಜುಂಟು ಈನಿಸ್ತುಂಟು ಮುಂದೆ ಬದಲ್ ಕೋರ್ಪಾರ ಬಸತ್ ಆಕರ್ನ ಆಡತ್ತೆ ಎಜುಕೇಶನ್ ಹಾ ಎನ್ನಾತು ಸರಿ ಬರ್ಪವೆ ಬೆಲೆ ಆಡತ್ತಾ ಫ್ಯಾನ್ಸಿ ಮುಲ್ಪ ಅಲ್ಪ ಇತ್ತೀನಿ ಅದ ಸಣ್ಣ ಅಲ್ಪ ಮುಲ್ಪ ಎದುರು ಫ್ಯಾನ್ಸಿ ಉಂಡಾ ಬೀಚದಲ್ಪ ಮಲ್ಲೇಜ್ ನಮ್ಮ ಆಳೆ ನಡಿಗೋಪತ್ತ ಹಾ ಅಲ್ಪ ಮಿಂಟಿ ಫ್ಯಾನ್ಸಿ ಶಾಪ್ ಬರ್ತಾ ಸ್ಟಿಕ್ಕರ್ ಬೋರ್ಡ್ಗೆ ಬೆಲೆ ತುಲೆ ಉಂಟು ಕೆಂಪ ತುಂಬೆ ಅಲ್ಲಿ ಇಜ್ಜಿಗೆ ಅಂತ ರಿಟರ್ನ್ ಬರೋದಿಲ್ಲ ಎತ್ತ ಪೋಪಿನಿ ದೇವರ तेवढा येऊ पासून ದೂರ ಐತೆ ನಮ್ಮ ಮನೆ ಉಂಟೋಡತ್ತ ಬಸ್ಸಿಗೆ ಮೂಲೆ ಬಸ್ ಕುಂತಾರೆ ಅಂಚಿಡೋಲ್ಲ ಬಸ್ ಬರ್ಪಣ ತುಲ ಕೃಷ್ಣ ಪ್ರಸಾದ್ ಲೋಕಲ್ ಗಾಡಿ ಮಗ ಲವಾಯ್ಸ ವನಸಾಂಡೆ ಐತೆ ಕೂಡ ತಿಂಡ್ರೆಗೆ ಬೀಚ್ ಸೈಡ್ ದಾದ ಮನೋಡು ನಿಕ್ಲ ಅವ್ಲು ಅಡಿ ತೂ ಇದ್ದಾರ ಮುಟ್ಟದ ವಾವ್ ಬೈದಿನ ಅಮ್ಮಪ್ಪ ಶೆರೆ ಕಾಂಡಲ್ಲ ಗೆಜ್ಜೆ ಪೋಡ ಮಲ್ಲ ತಗ ದೆರ್ಪಿ ಕಾರ್ ಗೆಜ್ಜೆ ತುಲ ಅಮ್ಮನ ಕಾರ್ತ ಗೆಜ್ಜೋ ಎನ್ನ ಕಾಡ್ದ ಆಲಚ್ಚ ತೆಲ್ಪೊಡ್ಚಿ ನಿಗುಲ ಇತ್ತಡೆ ಒಕ್ಕ ತೆಲ್ಪರೆ ತೆಲ್ಪರೆ ನಾವು ತಿಂಚ ಬರು ಅವಂತ ನಾಯಿ ಬರ್ತಿ ನಮಗ ಚಂಚ ಬರು ಅವಂತ ಚಂದ ಚಂದೈತೆ ತಂಚ ಚೆಪ್ಪಿದು ಐಕೆ ಪನ್ಪಿನ್ ಓದೋಡು ಓದ್ರ ಅಂಚ ಬೇಲೆ ಮಾಡ್ಕೊಡು ಎಂಕ್ ಅವ್ರು ಉಣ್ಣೆತ ಮಿತ್ತಡ್ ಜಾಲೆ ಬರೋನು ಉಂಡಮ್ಮ ಅವಾಗ ಒಂದೊಂದ್ಸಲ ಆಯ್ಕೆ ಚಪ್ಪೆ ಎಂಕ್ ಚೂರ್ಲ ನಾಯಕ ಆಯ್ತು ಮನಸ್ಸು ಒಂಜಿ ಸುಕ್ಕ ಗೋಡೆ ಮಲ್ದಿನ ಮನಸ್ತಾಗ ಎಷ್ಟು ಜಮ ಇದನ್ನ ಪಿರೋ ಲೋಕಲ್ ಸೂಪರ್ ಎಕ್ಸ್ಪ್ರೆಸ್ ಇಟ್ಕೊಂಡಿನ ಎಕ್ಸ್ಪ್ರೆಸ್ ಪೋಡ ಉದ್ಯಾವರ ಜಪ್ಪೆ ನಮ್ಮ ಉಲೈ ಪೋಡ ಉಲೈ ನಸ ದೂರ ಉಂಡಾ ಉಲೈ ಕಡಿಟೆ ಆ ಉಲೈ ಪೋಂಡ ಉಲೈ ದಲ್ಪನೆ ಕಡಿಟೆ ಚಪ್ಪಿಡದ ಇಂಜ ಎಕ್ಸ್ಪ್ರೆಸ್ ಪೋ ದಲ್ಪ ಉಲೈ ಓನಿಂಡ ಐಟು ಬರೋಡು ಕೂಡ ಏಳು ಎಡ್ಮ ಗಂಟೆ ಬಸ್ ಇದ್ದಿದೆ ಲಾಸ್ಟ್ ಬಂಡೆ ಎಡ್ಮರಿ ಇದ ಮುಟ್ಟ ಕಾಪೋಡ್ ನಮ್ಮ ಐತೆ ಬರ್ಕೊಂತಾರಿ ಗಂಟೆ ಡ್ರೆಸ್ ಬ್ಯಾಟೆ. ಎಟ್ಕೋತಿಲ್ಲ ಚಂದ ಚಮ್ಮಮ್ಮಗೆ ಹತ್ತು ಸರ್ ಪ್ರೀತಿ ಕಡೆ ಅಮ್ಮನ ಅಮ್ಮೇರ್ನ ಸುದ್ದಿಗೆ ಇದ್ದೀನತ ಅಮ್ಮಗ್ ಬೆಚ್ಚತ ಏನಕ್ಕೆ ಅಮ್ಮನ ಅಮ್ಮೇರ್ನ ಸುದ್ದಿಗೆ ಇದ್ದೀನತ ನಿಕಲ್ ಅಮ್ಮೇರ್ಡಕ್ಕೆ ನೀನ ಬನ್ನಿ ಅಲ್ಲ ನಿಕಲ್ ಅಮ್ಮೇರ್ನ ಮೊಬೈಲ್ ಬನ್ನಿ ಆಕಿ ತಮ್ಮ ಬೆಚ್ಚ ಅದೇ ಅವು ಅಂಚೆ ಅವು ಒಂಜಿರ ದಿನ ಇರಾಟ ದಿನ ಅವಳ ಪಾತ್ ಗೊತ್ತಾಗುತ್ತೆ ఇది నా మాల్తర్ జత్తది పోయిచాను ఎదముటుంటును ఒక బందాని నాకును నాకే మామా ఏది కొడుతుంటాడు అవులంతే ఖాత మూలంతే ఖాత ಅಲ್ತರ್ ಜಾಸ್ತಿ ಮೂಲೆನಾ ಅವಳು ಒಂಜೇತು ಐನು 10 ನಿಮಿಷ ಖಾತಾನ ಅಂತ ಮೂಲ 4 ಗಂಟೆ ಜಾಸ್ತಿ ಅನ್ಕೊತ್ತು ಓಲಾರ ಈಗಲು ನಾನು ಇಂಚುಡು ಬತ್ತನ್ ಪೋಯ್ ಒಂಜಿ ಸೀಟಡ್ 3 ಜನ ಕುಲ್ಲ ಸರಿಯಾ ಅವು ಪಟ್ಟ ಅಲ್ಲ ಅಂತ ಪುಟ್ಟಿಗೆ ಅಲ್ಲ ಇತ್ತು ಆಯ್ತು ಅಮ್ಮ ಬಿಡ್ಲಿಕ್ಕಲ್ವಾ ಬಿಟ್ಟುಬಿಟ್ಟೆ ಬರೀ ಕೋಟೆ ಜಾಸ್ತಿ ಬಿಟ್ಟು പൊറിഞ്ഞുണ്ടത്ത
ತವೈದ ಅಡ್ಮಿಷನ್ಗೆ ಮೇನಾ ಬಂದ್ಗೆ ಇತ್ತೆ ಬಂದ್ಗೆ ಊರೈತೆ ತೂಪಿನ್ ಓವೇನ್ ಗಿರ್ತದ ಓವೇನ್ ಕುಲ್ಲಂಡ ಅವನು ನೀನ್ ಮಾಡೋದಲ್ಲ ಅವರೊಟ್ಟಿಗೆ ಹೋಗ್ಲಿಕ್ಕೂ ಕೊಡು ಅಷ್ಟಾದ್ರೆ ಜಾಬ್ ನಾನು ಕೊಡಿಸ್ತೇನೆ 100% ಜಾಬ್ ಕೊಡಿಸ್ತೇನೆ ಸೆಕೆಂಡ್ ಇಯರ್ ಆಯ್ತಾ ಸೆಕೆಂಡ್ ಇಯರ್ ಕೂಡ ಸೇಮ್ ಫೀಸ್ ಆಗುತ್ತೆ ಯೂನಿಫಾರ್ಮ್ ತಗೊಳ್ಳಿಕ್ಕೆ ಉಂಟು ಬುಕ್ಸ್ ತಗೊಳ್ಳಿಕ್ಕೆ ಉಂಟು ಹೌದು ಗೊತ್ತಾಯ್ತಾ ಎಲೆಕ್ಟ್ರಾನಿಕ್ಸ್ ಆದ್ರೆ ಒಳಗಡೆ ಆಗ್ತದೆ ಆದ್ರೆ ಅಥವಾ ಎಲೆಕ್ಟ್ರಿಷಿಯನ್ ಅಂದ್ರೆ ಫಿಟ್ಟರ್ ಅಂದ್ರೆ ಮೊಬೈಲ್ ಆದ್ರೆ AC ನೀನು ಆಚೆ ನೋಡ್ಬೇಡ ನಿನಗೆ AC ಬೇಕಾದ್ರೆ ACಯೇ ತಗೊಳ್ಳು ಚೇಂಜಸ್ ಮಾಡ್ಬೋದು ಸೇರುವಾಗ ಇದನ್ನು ಕಟ್ ಹಾಗಿಲ್ಲ ನಾಡ್ದಾದ್ರೂ ಬರಬೇಕು ಆದ್ಮೇಲೆ 8 ಇಂದ 10 ತನಕ ಪದವಿ ಇಲ್ಲಿಕ್ಕಿದ್ರು ನೀವು ಕೇಳ್ಬೋದು ಇದು ಫೋನ್ ನಂಬರ್ ಸರಿ ಗೊತ್ತಾಣ ಪೂರಕ್ಕೇನು ನಾನಿತ್ತೆ ನಾನು ಅಡ್ಮಿಷನ್ಗೆ ITI ಮಾಡ್ಕೊಂಡು ಬಂದೆ ITI ಮಲ್ಪೇರಿ ಮತ್ತೆ ಇಂಕಲೊಂದು ಪ್ಲ್ಯಾನ್ ಕಡ್ದಿಂದ ತಗೊಂಡ ಅಚಾನಕ್ ಅದು ಬೀಚಿಗೆ ಹೋಗಿ ಬಂದೆ ಕಟ್ಪಟ್ಟಿಟ್ಟು ಓಡ್ ಬಂದು ತೂಕ ಏನಪ್ಪ ಬಂದಿತ್ತೆ ಏನಾಗಲ್ಲ ಓಲ್ ಜಪ್ಪುಂಕೇನು ಫಸ್ಟ್ ಹಾಂ ಬೀಚಿಗೆ ಕಟ್ಪಾಡಿ ಜಪ್ಪುಗ ಹಾಂ ಕಟ್ಪಾಡಿ ಜಪ್ಪುಗ ಪೋಯ್ ಹಾಂ ಬಸ್ ಬರ್ತಂತ ಪೋಯ್ ಮುದ್ದೇನೆ ಕಾಣದು ನಮ್ಮ ದೂರ ಹೋಗ್ಬಿಡಿ ಫಸ್ಟ್ ಟೈಮ್ ಮಟ್ಟು ಬೀಚ್ ಸರಿ ಬರ್ತಾ ರೆಡ್ ಸರಿ ಬರ್ತಾ ಇಡಿ ಚೆನ್ನಾಗಿ ಪತ್ತಲ್ಲ ಬೊಮ್ಮೆ ನುಂಗಾರ ದಿತ್ತಿನೈ ತಿತ್ತರ್ ಪೋರಿಯಾ ಮನೆ ಪಾಬೆ ಮುಟ್ಕೊಂಡ ಗೊತ್ತಾ ಬಲೆ ದಾಡಿಟಿ ಮಿಕ್ಕಿಯಪ್ಪ ನೀರು ಚಂಡ್ಯಾಪಿನ ವರ್ಷ ಮುಟ್ಟಬೇಕು ಬಲೆ ಮಾಡ್ಕೊಳ್ಳಿ ಕಲ್ಲಿಡ್ಕೊಳ್ಳಿ ಕಲ್ಲಿಡ್ ಎಂಕರ ಕಲ್ಲಿಡ್ಕೊಳ್ಳಿ ಹೋಯ್ ಕಪ್ಪು ತೋಟದ ನೀರು ಬತ್ತಮ್ಮ ಚೂರಾಯಿ ಮುಂದೆ ನಾಲ್ಬಾರ್ದು ಹೋಯ್ ಬಲ್ಲ ಗಾನದ ಕೈಯಲ್ಲೇ ಸೋಮಿನಾಡೆ ಒಚ್ಚಚ್ಚೋ ಹೋಯ್ಯ ಮಲೆಯ ತುಲೋ ಕಲ್ಲದ ಮಿತ್ತು ತುಲೋ ಜನ ಅಲ್ಲೇರು ಸಾರಿ ಮಲ್ಪಿಯಾ ಅಲ್ಲ ಅಲ್ಲ ಹೋಯ್ ಮಾಡಿ ಇನ್ನಡೆ ಬರ್ ಉಪ್ಪೋಣ ಅಲ್ಲ ಹಾಂ ಫೋನ್ ಚೂರುಂತಲಮ್ಮ ಅಲ್ಪಡ್ದು ಅಡೆ ಪೋಯಿ ನಮ್ಮ ಎಂಟು ಮುಟ್ಟ ಇಂಚಿ ಏನೋ ತರೆ ಬೋಡಿ ಪೂರ ನಮ್ಮ ಪೋಯ ಬಸ್ ಫುಲ್ ಆಗಿತ್ತು ದೊಡ್ಡ ಕಲ್ಕೆಟ್ ಬತ್ತು ಮಾರೆ ನಾ ತಾರಾಪುರ ಚಂಡಿ ಅನ್ಸಿ ಭೂತದ ಲೆಕ್ಕ ಸಾರ ಕೊಡೆ ಬಂದಲ್ಪು ಗಾಳಿ ಅಂತೂ ಮಸ್ತ್ ಉಂಟು ಗಾಳಿ ಇಂಗಟ್ಟು ಹೋಯ್ತಂಪೋ ಗಾಳಿ ಅಂತ ಉಂಟು ನಮ್ಮಲ್ಲ ಮುಗಿತ್ತುಂಡು ಅದ ತಿತ್ತಡು ಪೋಯಮ್ಮ ಹಾಂ ಒಂದು ಪೊಯ್ಯ ಒಂದು ನೆತ್ತ ನಡುಡು ದಾಲ ಕಲ್ಲಿಜ್ಜಿ ನೆತ್ತ ಒಂದು ಜರಿಂಡ ಪೋಂಡ್ ಬೋಕ ಒಂದದ ಮಂಚ ಏತ ಉಂಟು ನೆತ್ತ ಮಿದ್ದು ನಮ್ಮ ಕಾರ್ದಿನಾಗ ಜಾಗ್ರತೆ ಒಂದು ಕೂಡು ಹೆಂಗೆ ಕೈಗೆ ಪೋಡಿಗೆ ಉಂಡು ಐಕೆ ಕಲ್ಲದ ಮಿದ್ದು ಬರ್ರೆಗ್ಲ ಪೊಡಿಯೋ ಉಂಡು ಗಾಳಿ ಬೀಜ ಉಂಡು ಏನಂದು ಎತ್ತು ನೂಕಿಲಕ್ಕ ಅವನುಂಡು ಆತು ಇತ್ತೆ ಪೋಪಿನಿಲ್ಲ ಕೋಂದಿಲ್ಲ ಪೂರ ಫೋಟೋಸ್ಗೆ ಎತ್ತದಾಂಡು ಬೀಚ್ದ ಎಂಜಾಯ್ಮೆಂಟ್ ಆಂಡು ಹಾಂ ಪೋಯ್ ಪೋಪಿನಿ ಸುಲೆನ್ನ ಮಸ್ತ್ ತುಳಿಯುತ್ತೆ ಮಸ್ತ್ ಖುಷಿ ಆಂಡಿ ಇವತ್ತು ಎಂಕ ಬೀಚ್ದ ಫೀಲೇ ಬೇತೆ ಅಮ್ಮ ನಿಗ ಮೂಳೆ ಇಪ್ಪುಕಂದ ಆಪುಂಡ
ನಿಗಲಿ ಮೂಲೆ ಇಪ್ಪುಗಂದ ಆಪುಂಡ ಎಂಕ ಮೂಲೆ ಇಪ್ಪುಗಂದ ಒಂದುಂಟು ಕೋರೆ ಮನಸೇ ಬೇಡ ತುಳು ಕಂಗ್ರ ಮರತುಲೆ ಒಂದು ತಾರದ ಮರತುಲು ತುಂಡತ ಅಲ್ಲ ಅಡೆ ಮುಟ್ಟ ಇಲ್ಲ ಗೋಪಿ ಮಾಡಿ ನೀತ ನಮ್ಮ ಪ್ಲಾನ್ ಪಣದಿಲ್ಲ ಕುಡಯಾಪ ಬರ್ಪಿನಿ ಹೋಯ್ ಬಾಯ್ ಬಾಯ್ ಬೀಚ್ ಬಾಯ್ ಬಾಯ್ ತೇವ್ದತ್ತಮ್ಮ ತೇವ್ದನಾ ತೇವ್ದೇವೆ ಬಲೆ ಬಲೆ ಅಮ್ಮ 40 ನನ್ನ ಉಂಡತ್ತ ಪೂರ ಅದು ಪೂಪಿನ ಬಸ್ ದಿಕ್ಕೊಂಡ್ಯ ಕೋರಿದ ಸ್ಮೆಲ್ ಬರುಂದೇರು ನಾನು ಇಲ್ಲ ಕೋರಿ ಏ ನಾಯಿ ಬರುದು ನೀ ಕುರ್ತುಂಡಾಯ್ತಾ ಏ ಮಮ್ಮಿ ಅಲ್ಲ ಹಾಗೆ ಒಂದುಂಟು ನಂಗೆ ಅಲ್ಲ ಅಲ್ಲ ಮೇಲೆಗೆ ಇರಲಿಲ್ಲ ಆಗಿವೆ ರಂಚ ಅಲ್ಲ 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 ಬಾಯ್ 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 ಹಂಗಲ್ಲ ನಾಯ పోయి పోయి అయ్యా అమ్మ నీకు దుంపోలే ఎన్నా కారు ఉండు పొయ్యి ఉండు అంచ నడపరే ఉంది ఇచ్చిరపర ఏ తెడ్డు గ్రీనరీ మారే నట ఏర్న ఇల్లిప్పు మై గాడ్ एक बस पर ओके बस ಕಡಿತಾ ಕಟ್ಪಾಡಿ ಹೋದು ಅಲ್ಲಿ ತೆರೆದು ಮಂಚ ಕಲ್ಲು ಕಡೆ ಮುಟ್ಟ ಬಸ್ ಮಾಡ್ಬೋದು ಪಕ್ಕ ಹೋಗಿಲ್ಲ ಹಲೋ ಅಪ್ಪ ಇಲ್ಲ ಫೋನ ಮುಟ್ಟ ಸಾಕದು ಹಲೋ ಬಂದಾಗ ಖುಷಿ ಇತ್ತಿನ ಫೋನಾಗ ಖುಷಿ ಇತ್ತು ಸಾಕದು ಮಗಲೇ ಇಲ್ಲ ಪೋಪಿನ ಅತ್ಲ ಪುಡ್ಸೊತ್ತಿಜ್ಜಿ ಮೂಲೆ ಫೋಟೋ ತಗೊಂಡಿಲ್ಲ ಏನ್ದಿಜ್ಜಿ ಅದವನ್ನಿ ಇನ್ನೋಟೆ ಬರ್ಪುಜಿ ಈನ ಪೂರ ಪಂಡ ಎನ್ನಡ್ ಬರ್ಪುಜಿಗೆ ತುಲೆ ಸತ್ಯ ನಿತ್ತಿಲಕ್ಕ ಪಂಡ ಮಗಳು ಮುಂಚೆ ನೆನಪು ಬರ್ಪುಜಾರದ ನಾಮೀನ್ ತುಲೆ ಯಾ ಒಟ್ಟೆ ಬೋದು ಒಟ್ಟೆ ಅರ್ಸಲ್ಲ ಓಕೆ ಇಲ್ಲಿ 2 crore ರೆಡಿ ಮಾಡ್ಲಿ 2 crore ಯಾವ ಎಂಕ್ಲ ನಿಗದಿ ಇಲ್ಲ போய் ರೆಡಿ ಮಾಡ್ತೀನಿ ಇತ್ತ ಟೈಮು 6:29 ಆಂಡು ಇಲ್ಲ ಪೋಂದಿಲ್ಲ ಎಂಕು ಇತ್ತ ವಿಡಿಯೋ ನೆಣ್ಣು ಮಾಡ್ತಂದಿಲ್ಲ ಚೂರು ಪುನನೆಲ್ಲ ಪೋರೆ ಅಮ್ಮ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಪನ್ಲೆ ಓಕೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ಬಾಯ್ ಬಾಯ್